ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದೀಕ್ಷಾಸ್ ವ್ಲಾಗ್. ಎನ್ನರು ಸುಮಾರು ಜನ ದೂರ ಹೋದಿತ್ತಲ್ಲಪ್ಪ ಮೊಲ್ಲ ಸುದ್ದಿ ಇಜ್ಜಾಣಂದು ಎನ್ನ ವಾಯ್ಸ್ಗೆ ಏನಾಗನೆ ಗೊತ್ತಾವುಂದೆನ್ನು ಏನು ಬಿಕಾಸ್ ಎಂಕ್ ಹುಷಾರಿಜ್ಜಾಣ ಅಂಚಾದು ವ್ಲಾಗ್ ಪ್ರಮಲ್ತಿಜ್ಜಾಣ ನಾನು 2 ವಾರ ಕರಿಂಡು ಇನಿ ವ್ಲಾಗ್ ಮಲ್ಪೊಡಂದೆ ಏನು ಮಲ್ತೀನಿ ಬಿಕಾಸ್ ಎಂಕ್ ಇನ್ನಿಲ್ಲ ಎನ್ನ ವಾಯ್ಸ್ ಕರೆಕ್ಟ್ ಆತಜ್ಜಿ ಹೇರೆ ಗಾಂಡಲ ಇರಿಟೇಷನ್ ಲಕ್ಕ ಎನ್ನ ವಾಯ್ಸ್ ಕೇಂಡ ಪ್ಲೀಸ್ ಒಂಚೂರು ಅಡ್ಜಸ್ಟ್ ಮಂತ್ ಕೇಂದ್ಲೆ ಓಕೆನಾ. ಸೊ ಇನಿ ವ್ಲಾಗ್ ಮಲ್ಪ ರೀಸನ್ ದಾದ ಪಂಡ ಎನ್ನ ಮಗಲ್ನ ಬರ್ಡೇ ಎನ್ನ ಮಲ್ಲ ಮಗಲು ಅಲ್ಲ ತಿಬುವಿ. ಸೊ ಅಲ್ಲ ಬರ್ಡೇ ಏನು ಅಕ್ಕನ ಮಗಲ್ ಬಂದೆ ನಿನ್ನ ಮಲ್ಲ ಮಗಲ್ ಬಂಡೆ ಅಕ್ಕನ ಮಗಲ್ ಬಂಡೆ ಎನ್ನ ಮಲ್ಲ ಮಗಲೇ ಅಬ್ಬಾ ತೆಮ್ಮಡು ಯಬ್ಬಾ ಇತ್ತೊಂಚೂರು ಓಕೆ ಎನ್ನ ಮಗಲ್ ಎನ್ನ ಮಲ್ಲ ಮಗಲ್ ಒಂಜತೆ ಮಮ್ಮಿ ಎನ್ನ ಅಕ್ಕನ ಮಗಲ್ ಪಂಡ. ಸೊ ವೀಡಿಯೋ ಸ್ಟಾಪ್ ಆಗಿ ಅರ್ಧೊಡೆ ವೀಡಿಯೋ ಸ್ಟಾಪ್ ಆನ್ ಗೈಸ್ ಬಿಕಾಸ್ ಅಲ್ಲ ಹರಿಣಿನ ಕಾಲ್ ಬರ್ತಂಡು ಫಂಕ್ಷನ್ ಉಂಡು. ಸೊ ಅಂಚಾದು ಎನ್ನ ಮಗಲ್ಲ ಏಕಡೆ ಸ್ಟಾಪ್ ಅಲ್ತಿತ್ತೈತೆ ಎನ್ನ ಮಗಲ್ನ ಬರ್ಡೇ ಅಂದು. ಸೊ ಅಲ್ಲಿಗೆ ಬೋಡಾದೆ ನೀನು ವ್ಲಾಗ್ ಮಲ್ತಂದೆಲ್ಲ ಎನ್ನ ಮಗಳಿಗೆ ಹ್ಯಾಪಿ ಬರ್ಡೇ ಬಂಗಾರು ಇನಿ May 18th. ಸೊ ಬಂಗಾರಿಗೆ ಬೋಡಾದು ಎನ್ನ ವ್ಲಾಗ್ ಓಕೆನಾ. ಬೊಕ್ಕ ಅಲ್ಲೆಡೆ ಅನ್ ಪಂತೇನಿ ಈವ್ನಿಂಗ್ ಪೂರ ಬರ್ಪುಜಿ ಅನು ಇರೆಗು ಕೇಕ್ ಕಟ್ಟಿಂಗ್ ಪೂರ ಮನ್ಪುಜಿ ಸೆಲೆಬ್ರೇಷನ್ ಮಲ್ಪುಜಿಂದು. ಸೊ ಸರ್ಪ್ರೈಸ್ ಕೊರ್ಕಂದು ಬಯ್ಯಡ್ ಪೋಪೆ ಅಂಡ್ ಅಲ್ಡ ಪಂತೆ ಮೋನೆ ಒಂಚೂರು ಇಂಚ ಆತನಿ ಅನ್ ಬರ್ಪುಜಿ ಪನ್ನೇಕ್ ಅಂಚೆನೆ ಇನಿ ಮಸ್ತ್ ಫಂಕ್ಷನ್ಸ್ ಅವೆ. ಸೊ ಇನಿ ಎನ್ನ ಬಾಬಿನ ಬಾಯ್ಕೆ ಉಂಡು ಪೆರ್ಮೈಡ್. ಸೊ ಅಂಚ ಬಾಯ್ಕೆಗ್ಲ ಪೋಯರುಂಡು ಬೊಕ ಎನ್ನ ಕೊಲಿಗ್ನ ಒಂಜಿ ಮದಿಮೆ ಉಂಡು ನಮ್ಮ ಮಲ್ಲಿಕಟ್ಟೆಡ ಹೋ ಅಲ್ ಮಮ್ಮಿ ಮಮ್ಮಿ ಮೇರಿ ಜನ ಮಲ್ಲಿಕಟ್ಟೆಡ ಒಂಜಿ ಹಾಲ್ ಉಂಡತ್ತೆ ಲಯನ್ಸ್ ಹತ್ತು ಕುಡೊಂಜಿ ಹಾಲ್ ಉಂಡು ಅಲ್ಪ ಮಲ್ಲಿಕಟ್ಟೆದ ಅಲ್ಪ ಜುಗುಲ್ ಹಾಲ್ ಉಂಡು ಒಂಜಿ ಮದ್ವೆ ಉಂಡು ಎನ್ನ ಕೊಲೀಗ್ಸ್ನ. ಸೊ ಅಂಚ ಅದು ಅಡೆಪೋ ಒಂದುಲ್ಲ ಇತ್ತೆ ಅಲ್ಪ ಪೋದು ಅಲ್ಲಿಗೆ ರಪ್ಪ ವಿಶ್ ಮಲ್ತದ್ದು ಸ್ಟೇಜಿಗೆ ಪಾರ ಅಪ್ಪನ ಜಗೊತ್ತುಜಿ ಆಂಡ ಉಲಾಯಿಗೆ ಡೈರೆಕ್ಟ್ ವಿಶ್ ಮಲ್ತದ್ದು ಬೊಕ್ಕ ಏನು ಬಾಯ್ಕೆ ಪೋಡು ಬಿಕಾಸ್ ಇಂಕ್ ಬಾಯ್ಕೆ ಮೇನ್ ಎನ್ನ ಸ್ವಂತ ಬಾಬಿನ ಬಾಯ್ಕೆ ಅಂಚಾದು ಅಡೆ ಬಲಿ ಪೊಡಿತ್ತೆ ರಪರಪಕ್ಕ ಆಯ್ದು ಬೊಕ್ಕ ಬಯ್ಯಡೊಂಜಿ ಎನ್ನ ಸರ್ನ ಬಾಲ್ಯದ ಬರ್ಡೇ ಪಾರ್ಟಿಲ್ ಉಂಡು ಅಡೆ ಪೋಡು ಗೊತ್ತುಜಿ ದಾದಾಪುಣೊಂದು ಈ ಮೆಟ್ಟು ತೀರೊಂದುಲೆಜ್ಜಿ ಈ ಮೆಟ್ಟು ಮೂವಿನ ಬರ್ಡೇ ಸೆಲೆಬ್ರೇಟ್ಲ ಮಲ್ಪೋಡು ದಾದಾಪುಣ ಗೊತ್ತುಜಿ ವೈಕ್ ಪುರ ಪಾರಪ್ಪನ ಕವರ್ ಮಲ್ತೊಂದು ಪೋಪುನು. ಸೊ ತೆಮ್ಮ ಪಂಡ 2 ವಾರ ಡೆಂಕು ಎಪ್ಪ ಎಂಚ ಪಂಡ ಎನ್ನ ಬರ್ಡೇ ಇತ್ತನತೆ ಎನ್ನ ಬರ್ಡೇದ ದುಂಬು ದಿನ May 6ಗೆ ಎನ್ನ ಬರ್ಡೇ ಇತ್ತಂಡು ಆಯ್ತಾ ದುಂಬು ದಿನ ಒಂಜಿ ಖಾಲಿ ಶೀತ ಸ್ಟಾರ್ಟ್ ಆಯ್ನಿ ಶೀತ ಅವು ಮನದಾನಿಗೆ ತೆಮ್ಮ ಸುರು ಅದು ಈಟ್ನೆಟಲ್ಲ ತೆಮ್ಮ ಕಮ್ಮಿ ಆಗ್ತದೆ ಒಡೆ ಮುಟ್ಟ ಪಂಡ ಕುಕ್ಕರ್ದ ವಿಸಿಲ್ ಹಾಪ್ನತೆ ಶ್ವೀಂದು ಐಡ್ದು ಜಾಸ್ತಿ ಎನ್ನ ಯಾನು ತೆಮ್ಮಲಪ್ಪನೈತ ವಿಸಿಲ್ ಅವಂತು ಕಿಂಗ್ ಕಿಂಗ್ ಕಿಂಕುತ್ತಾರೆ ಮಂಡ್ಯ ಬೆಚ್ಚ ಅದು ದಾದೆ ಅವು ಅತ್ತಿ ಈರೊಂಜಿ ಅಂಚ ಆರ್ನ ಬೇತೇನೆ ಅರ್ನ ಇತ್ತಿನ ನಕ್ನಿ ಅಂಚ ಅವು ಕಿಂಗ್ ಅವು ಪಂಡೇರೆಗ ಬ್ಲಾಕ್ ಆದಿತ್ತನಿಗೆ ಶೀತ ತೆಮ್ಮ ಪೂರ ಒಟ್ಟಿಗೆ ಬ್ಲಾಕ್ ಆದಿತ್ತನಿಗೆ ಹೇಳ್ಬೇಕು ಎಕ್ಸ್ಟ್ರಾ ಪೂರ ದೆಪ್ಪ ನಾರ್ಮಲ್ ಉಂಡು ಪಂಡೇರಿ ಇನ್ಫೆಕ್ಷನ್ ಒಂಚೂರು ಇತ್ತಂಡು ಆ್ಯಂಟಿಬಯೋಟಿಕ್ ಪೂರ ಕೊರಿಯರ್ ಒಂದು 2 weeks ಮರ್ದಾಂಡು ಇಟ್ಟು ಒಂಚೂರು ನಾರ್ಮಲ್ ಅಲ್ಲ ಓಕೆ ನಾನು ಹಿಂಗೆ ಮಂಡೆ ಬೆಚ್ಚ ಹೊಂದಿತ್ತು ನಾವೇ ನಾನು ವ್ಲಾಗ್ ಮಲ್ಪೆ ಡೈಲಿ ವ್ಲಾಗ್ ಮಲ್ಪೆ ಬಂದೊಂದು ಏನೋ ವ್ಲಾಗೇ ಸ್ಟಾಪ್ ಆದಿತ್ತೇನೆ. ಸೊ ಹಿಂಗೆ ಮಂಡೆ ಬೆಚ್ಚ ಹೊಂದೇನೆ ಬಟ್ ಇನಿ ಟೈಮ್ ತಿಕ್ಕಡು ಹಿಂಗೆ ವ್ಲಾಗ್ ಮಲ್ಪರೆ ನೇಡ್ದು ತುಂಬ ಒಂಚೂರು ವ್ಲಾಗ್ ಮಲ್ತ ಪನ್ಕ ಅಂದಿತ್ತೇನೆ ಈಗಲೇ ಬಟ್ ವಾಯ್ಸ್ ಪತ್ತು ಜನ ನಾನು ಎಂಚ ಮಲ್ಪುನ್ ಬಲ್ಲ ಇನಿ ಓಕೆ ಐತೆ ಭಯಗಾನ ಗಲಕ ಪೋಪುಂಡು ವಾಯ್ಸ್ ಎನ್ನ ದಿನಲಾತೆ ಕಾಂಡ್ಯಾನ ಒಂಚೂರು ಪುನ್ ಭಯಾನ ಗಲಕ ಕೀ ವಾಯ್ಸು ಅವು ಪೂರ ಕರೆಕ್ಟ್ ಆಪುಡು ಪಂತೇರು ಡಾಕ್ಟ್ರು ಮುಲ್ಪೆನ್ನ ಮೇಡಮ್ ಸಾರಿ ತುತ್ತೊಂದುಲ್ಲೇರು ಮೇಡಮ್ ಪಿದಾಡೊಂದುಲ್ಲೇರು ಬೈಕಿಗೆ ಅಕ್ಲು ಐತ ಪೋಪ್ನು. ಸೊ ಎನ್ನ ಔಟ್ಫಿಟ್ ತೋರಿಸ್ಪವೆ ಗೈಸ್ದೆ ಸಲ್ವಾರ್ ಪಾಡ್ದೀನಿ ನಾನು ಒಂದು ಎನ್ನ ಬರ್ಡೇದ ಡ್ರೆಸ್ಸು ಸರಿ ತೋರಿಸ್ಪವೆ ಅಂಚಿಪೋ ದೈ ಏ ಇಂಚಿ ಬಲ ಮಮ್ಮಿನ ದೈ ಪೊಲ್ತುಣಿ ಗಿಡ ಪೆರೇನು ಸಲ್ವಾರು ಸಿಂಪಲ್ ಸೆಟ್ ಮುಕ್ಕೊಂಜಿಯ ನೆಕ್ಲೆಸ್ ಪಾಡ್ದೆ ಗ್ರೀನ್ ಬ್ಯಾಂಗಲ್ ಗ್ರೀನ್ ವಾಚ್ ಎರಡ ಟೈಮ್ ಕೇಣ ಮಾತ್ರ ಪೋಯಿನಿ ಬಿಕಾಸ್ ಒಂದು ಚಾರ್ಜ್ ಇತ್ತು ಜಂಕಿತ್ತ ನೆನಪಾಯಿನಿ. ಸೊ ಅಂಚದು ಎತ್ತು ಪಾಡೆ ಟೈಮ್ ಕೇಣ ಮಲ್ಲೆ ಏರ್ಕೇನು ಮೊಬೈಲ್ ತುತ್ತು ಪಂಡ ಅಣತೆ. ಸೊ ಅಂಚ ಇತ್ತೆ ಮೋನಿ ಬರ್ಪಲ್ಲ ಮೋನಿ ಅಲ್ತ್ರದ್ದು ಡೈರೆಕ್ಟೇ ಬರ್ಪಲ್ಲಿಗೆ ಹರಿ ಇತ್ತೆ ಕಾಲ್ ಮಲ್ತಲ್ಲ ಹರಿ ಅಲ್ಲೇ ಪನೊಂದುಲ್ಲ ಹೊರ ಬರ್ಪುಜಿ ಪನೊಂದುಲ್ಲ ಅಲ್ದ ಅದೊಂದು ಗೊತ್ತುಜಿ. ಸೊ ಇದೆಲ್ಲ ಕಾಲ್ ಬರ್ತೀನಿ ಹಿಂಗೆ ಪಿದಾಡೋಡು ಬೊಕ್ಕೊಂಜಿ ಬಂಡ ದಾರೆ ಹಾಕಲ್ಲ ಕಟೀಲ್ಡಿಗೆ. ಸೊ ಅಕ್ಕಲ್ ಕಟೀಲ್ಡ್ ದಾರದ್ದು ಇಡೆ ಬಂದಾಗನೆ 12:30 ಹಾಕೊಂಡು 12:30 ಅವಂದು ಹೆಂಗೆ ಪೂಪ್ಲ 12:30ಗೆ ಏನೋ ಹಾಲಿಗೆ ಹೋದ್ ರೀಚ್ ಔಟ್ ಗೈಸ್. ಫಸ್ಟ್ ಟೈಮ್ ತೂ ಒಂದು ನಾಳೆನ ವ್ಲಾಗ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂಚೆನೆ ಕಮೆಂಟ್ಸ್ ಪೂರ ಪಾಡ್ಲೆ ಆ್ಯಂಡ್
ಒಂಜಿ ಕಮೆಂಟ್ಸ್ ಬತ್ತಿತ್ತಂಡವೆ ಇಂಕ್ ತೆಲ್ತು ಸಾಕಾತು ಮಲ್ಲಿಕಕ್ಕ ಇರ್ನ ಅಮ್ಮನೇ ಅಕ್ಕನೇಂದು ಮಲ್ಲಿಕಕ್ಕನ ಅಮ್ಮ ಅವೇ ಅಕ್ಕತ್ತ ಅಮ್ಮ ಯಾನ ಮಲ್ಲಿಕಕ್ಕಲೆ ತೊಂದು ಮಂಡ ಇಂಚನೆ ಫ್ರೆಂಡ್ಲಿ ಆದ ಲೆಪ್ಪುನೆ ಯಾನು ಕೆಲವರು ಮಲ್ಲಿಕಕ್ಕ ಅಂದು ಕೋಪ ಬಂದಂಗ ಮಲ್ಲಿಕಕ್ಕ ಅಂದ ಲೆಪ್ಪುಜಿ ಬೂರು ನಿಂಕ ರಡ್ಡು ಇಂಚನೆ ಫ್ರೆಂಡ್ಲಿ ಆದ ಮಲ್ಲಿಕಕ್ಕ ಅಂದ ಲೆಪ್ಪುನ ಕೆಲವರು ಕರೆ ಕೆಲವರ ಲೆಪ್ಪುನಾಗ ಕೇನು ಜತೆ ಲೆತ್ತು ಸಾಕರ ಕೇಳು ಜತೆ ಅಪ್ಪಕ್ಕ ಮಲ್ಲಿಕಕ್ಕ ಅಂದ ಲೆಪ್ಪುನ ಪರಪ್ಪ ಕೇಂಡಾರ ಈಗ ಅಂಚ ಮೊಕ್ಕ ಪಪ್ಪಲ್ಲ ಅಂಚನೆ ಅನ್ ಕೆಲವರ ವಿಶ್ವರಲ್ಲಿ ತೊಗೊಂದುಪ್ಪೆ ಮೋಕೆಡ್ಲೆಪ್ಪು ನಾನು ಸೊ ಬ್ಯಾಡ್ ಕಮೆಂಟ್ ದಾಲ ಬೈತಿನ ತಿಂಕ್ ಎಡೆಡೆಕ್ಕೆ ಏನಾರು ಖುಷಿ ಅಣಿಗೆ ದಿಲ್ ಸಾಕಾಂಡು ಸೊ ಏನು ಮಧ್ಯಾಹ್ನ ಇತ್ತೇನು ಬೈಕ್ ತಡೆ ಪೋಪೆ ತಲುಪೇನ ಮಗಲೇನ ತೋಷ್ಪಾವೆ ಈಗುಲ್ಲ ವಿಶ್ ಮನ್ಪ್ಲೆ ಓಕೆನಾ ಎನ್ನ ಮಗಲೇಗ ಅಂಚನೆ ಒಂಚೂರು ಅಡ್ಜಸ್ಟ್ಮೆಂಟ್ ಒನ್ಲೆ ಗೈಸ್ ಏನೋ ವಾಯ್ಸ್ ಒಂಚೂರು ಡಿಸ್ಟರ್ಬೆನ್ಸ್ ಆಡೋ ಒಂಚೂರು ಅಡ್ಜಸ್ಟ್ಮೆಂಟ್ ಒನ್ಲೆ ಓಕೆ ಕಿಂಗ್ ಏನೊಂದು ಎಂಕೆ ಗೊತ್ತುಂಡು ಸೊ ಗೈಸ್ ನಮ್ಮ ಎತ್ತ ಮದ್ಮೆ ತಡಿಪಿದಡ್ಗ ಸೊ ಅಲ್ಪ ತಿಕ್ಕ ಓಕೆನಾ ಬಾಬಾ ಸರಿ ತಿಕ್ಕೆಲ್ಲ ಅರಿಲ್ಲೇ ತುಂಬ ಬರ್ತೇನು ಸೊ ಹಾಲಿಗೆ ಬತ್ತು ರೀಚ್ ಆಯ ನಮ್ಮ ಹಾಲ್ ಎಂಕ್ಲ ಗ್ಯಾಂಗ್ ಉಂತುದು ಫೋಟೋಸ್ ಜೊತೆ ಲೇರು ಹಾಯ್ ಮನ್ಪ್ಲೆಯಾ ಏಯ್ ಸೌಜನ್ಯ ಇಂದೆ ನಮ್ಮ ಗ್ಯಾಂಗ್ ಫುಲ್ ಫೋಟೋಸ್ ಜೊತೆ ಲೇರು ವಿಶ್ವಪುರ ಮಲ್ತು ದಾಟ್ಸೋ ನನ್ನ ಬಿದಾಡ್ನು ಬಾಯ್ ಕ್ಯಾಂಪ್ ಬಿದಾಡ್ನು ಮುಕ್ಳು ಲೇರು ಬಾಯ್ ಆಫ್ಟರ್ ಲಾಂಗ್ ಟೈಮ್ ಇದಿರಲ್ಲ ಬೈಕ್ ತಡೆಲ್ಲ ಬತ್ತ ರೀಚ್ ಆಯೆ ತೋಜುಂಡೆ ರೆಸಾರ್ಟ್ ಒಂದು ಸೊ ಬತ್ತ ರೀಚ್ ಆಯೆ ಇಂಚ ಬತ್ತೇನೆ ಹೆಂಗೆ ಗೊತ್ತು ಜಲ್ಪ ನಂತುಡು ಟ್ರಾಫಿಕ್ ಅವೇ ವಿ ಪಂಡ ಇನಿ ಮಸ್ತ್ ಫಂಕ್ಷನ್ ಅತ್ತೆ ಸೊ ಅಂಚದು ಟ್ರಾಫಿಕ್ ಇತ್ತುಂಡು ಇತ್ತೆ ಒಂದು ಟೈಮ್ ಐತೆ ಅದು 1:30 ಅದಪ್ಪ ಅಂದು ಸೊ ಮತ್ತೆ ರೀಚ್ ಆಯೆ ತುಷ್ಪಾಯ್ ಒಲೈ ಪೈ ಏ ಮೇರು ಅಂತೂ ಒಂದಿರಿ ದುರುಡು ಮಗಲ್ ಬರ್ಪು ನೀನು ಕಾತು ತೊಂದಿರಿ ನಿಂಗ್ಲ ಕಿನ್ನಿ ತುಲೆಗೆ ಕಿನ್ನಿ ನಿಂಗ್ಲ ಕಿನ್ನಿ ಹಾಯ್ ತೆಗೆ ಕಿನ್ನಿ ಈ ಡ್ರೆಸ್ ಪಾಡ್ರೆ ರೀಸನ್ ಉಂಡವೇನಿ ಪಲಿ ಇಂಚಿಂದನೆ ಬಾರ್ದಲ್ಲ ಅದು ಕೊಡು ದ್ಯಾಕ್ ಚಿನ್ನ ಲಿಫ್ಟೆಡ್ ಹಾಯ್ ಪಲ್ಲೆ ಒಂಜಿ ಏನ ಡ್ರೆಸ್ ತುಷ್ಪಾಗ ಹ್ಯಾಪಿ ಬರ್ತ್ಡೇ ಥ್ಯಾಂಕ್ ಯು ಕಿನ್ನಿ ಉಂಡಿಕ್ಲ ಅಕ್ಕನ ದಾದೆ ಬೈನಿ ಹ್ಯಾಪಿ ಬರ್ತ್ಡೇ ವಿಶ್ ಮಾಡ್ತಿದ್ದಲ್ಲ 7 ಗಂಟೆಗೆ ಅಂದೆ ಖುಷಿ ಅಂಡೆ ಒನ್ಸ್ ಅಗೇನ್ ಹ್ಯಾಪಿ ಬರ್ತ್ಡೇ ಗಮ್ಮತ್ತುಂಡ ಮಿನಿ ಕೇಕ್ ಕಟ್ಟಿಂಗ್ ಮಾಡ್ತಾರೆ ಅಂದೆ ಏಕನಪ್ಪು 6 ರೂಪಾಯಿ ಅಂದೆ ಬಾಯ್ ಅಣ್ಣ ವೈದ್ಯರು ಮಾತಿರ್ಲಿ ತಿಳಿವು ಅಲ್ಲ ಇಲ್ಲ ಅನ್ನ ವೈದ್ಯರು ಬನ್ಲೆ ಅನ್ನ ವೈದ್ಯರು ಅಲ್ಲ ಬರ್ತಾರೆ ಅಲ್ಲಿ ಬಕ್ಕದಲ್ಲ ಆಮೇಲೆ ಅಲ್ಲ ವಿಜಯ್ ಚುಲೇಚನ್ನ ಕೋಡಿಗೆ ಅಮ್ಮ ಲೆತ್ತೇರಿ ವಿಜಯ್ ಅಲ್ಪ ವಿಜಯ್ ಚುಲೇಚನಿ ಒಲಿತಿನಲ್ಲ ವೇದಿಕೆ ಬರಡು ಯಾ ಲಾಕ್ ಬಂತಂದಿಲ್ಲ ಎನ್ನ ದೊಡಮ್ಮ ದೊಡಮ್ಮಲ್ಲ ಅವಳು ಡ್ರೆಸ್ ತೂಲಿ ಹೊಂಡಾಗ ನಾಚಿಗೆ ಒಂದು ಎಂಚೊಂಡೊಂದು ಕಮೆಂಟ್ ಮಾಡಲಿ ಓಕೆ ನೆಕ್ಕಿ ನಿಂತುಲೇ
ವನಸ್ಸು ಲೈನ್ ಪೂರ ವನಸ್ ಲೈನ್ ಬಡ ಲೈನ್ ಉಂಡು ದೋಗು ತೆಲಿಬು ಗೀತಿ ಕೀತು ತೂ ಅಂದ್ರೆ ಬಿಡ್ಪುಜಿನಿ ನಾನು ಚಿಕ್ಕ ಮಲ್ಲಿಕಕ್ಕ ಜೋಡ್ತುಲೆ ಗೈ ಸೊಪ್ಪು ಉಂಡು ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಕಿನ್ನಿ ತೆಲಿಪು ಸೋಕು ಮೂಲು ಹೂವಿನ ಫೋಟೋಸ್ ದೇತೊಂದು ನಾನು ಪಿದಾಡ್ನಿ ಬೈಕ್ ತಲ್ತುರ್ದು ಕೀತೋ ಬಾಯ್ ಬಾಯ್ ಲೇ ನಾಂಟಿಲ್ಲೇರು ಈ ಪೊಂಜಿ ಒಂಜಿ ಏಪತ್ತುನಲ್ಲ ಪೊಯ್ ಪಂಜ ಪೊಯ್ ಸೊ ಪಿದಾಡ್ನು ಗೈಸ್ ನಾನು ಇಲ್ಲಕ್ಕೆ ಪೊಪ್ಪುನು ಒಕ್ಕತ್ತು ಹೊಡ್ದಾದ ಪ್ಲಾನಿಂಗ್ ಬಂದು ಒಂಜಿ ಬರ್ಡೇ ಪಾರುಂಡು ಕೀ ಕೊರ್ಲೆ ಮಮ್ಮಿ ಆ ರೀಚಾರ್ಜ್ಗೆ ಆಯ್ಗೊಂಜಿ ರೀಚಾರ್ಜ್ ಮಾಡ್ತಾರುಂಡು ಆಯ್ತು ಬೊಕ್ಕ ತೂಡು ತೀರೊಂದಿಗೆ ದಾಲ ಬತ್ತು ಸೊ ಬರ್ಡೇಗ್ಲ ಒಂಜಿ ಪಾರಂಡು ಆಯ್ತು ಬೊಕ್ಕ ಐದು ಮುದಾದ ಪ್ಲಾನ್ ತೂಡು ಬಾಯ್ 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 ಮೂಲ್ತುಲೆ ಗೈಸ್ ಪೊಂಜವು ಬಾಯ್ಕೆ ಬೈದಿನ ಪೊಂಜವು ಈರೋಲ್ ಪೆಜ್ಜ ಒಂದುಂಡು ಈರೋಲ್ದ ಮರ ಓಲಾ ಉಂಡು ಈ ಪೊಂಜವು ಮೇರ್ ಮಮ್ಮಿ ಗಾಡಿ ಉಂತದು ಈರೋಲ್ ಪೆಜ್ಜ ಒಂದುಲ್ಲಿರಂದು ಏರೇ ಗೊತ್ತು ಒಂದು ಆಯ್ ಕೊರ್ಲಿ ಬೋಡಗೆ ಕೊರ್ಲಿ ಪಾಪ ಹಾಕ್ಲಿ ಬೋಡ ಅಂತ ತಿನ್ನೊಚ್ಚಿದ ಅದಕ್ಕೆ ಪೆಜ್ಜದು ಕಂಡ್ರಗಂತೇರಿ ಇತ್ತದ ಎಡಜ ಮಗ ಪೆಜ್ಜರ್ದೇವ ಇನಿ ಲಕ್ಕೇರ ಓಕೆ ಬಾಯ್ ಬಾಯ್ ಬತ್ತದು ಇಲ್ಲ ರೀಚ್ ಆಯ ಬಟ್ ಇಂಕೊಂಚೂರು ಪಂಡ ಡೈರೆಕ್ಟ್ ಎಂಕುಲು ಬೈಕ್ ತಲ್ತುರ್ದಿಲ್ಲ ಬತ್ತಜ ಮುಲ್ತುರ್ದು ಅಲ್ತುರ್ದು ಬೊಕ್ಕ ಎಂಕುಲು ಒಂಚೂರು ಕುಡ್ಲಾಕ್ ಪೋಯ ಸ್ಟೇಟ್ ಬ್ಯಾಂಕ್ಗೆ ಒಂಚೂರು ಪರ್ಚೇಸಿಂಗ್ ಇತ್ತಂಡು ಐಡ್ ಬೊಕ್ಕ ಅಲ್ತುರ್ದು ಕೇಕ್ ಶಾಪ್ ಹೋದು ಕೇಕ್ ತೆತ್ತೊಂದು ಬತ್ತೈತೆ ಹೂವಿ ಗೊತ್ತು ಜಂಗುಲ್ ಕೇಕ್ ಪತ್ತೊಂದು ಬರ್ಪಂದೆ ಕಡೆ ಹಾಲ್ ತಿಕ್ಕನಾಗಲ ಬಂದಿತ್ತೆ ಏನು ಬರ್ಪುಜ್ ಬಾಬಾ ಏನು ಮುಲ್ಪನೆ ವಿಶ್ ಮಲ್ಪನ್ ಬಂದಿತ್ತೆ ಸೊ ಅಂಚ ಅದೊಂಚೂರು ಚಪ್ಪೆ ಆದಿತ್ತು ಅಲ್ಪೊಂಡು ಈತ ಪಪ್ಪ ಪೋಯರು ಅಕ್ಕ ಬರ್ರ ಬಂದಿತ್ತೇರಿಗೆ ಅಂಚ ಪಪ್ಪ ಪೋಯರ್ದು ಅಲ್ಲ ಸೆಲೆಬ್ರೇಷನ್ ದಾಲ ಅಂಚಿಂದ ಇಜ್ಜಿ ಸಿಂಪಲ್ ಹಾಕ್ಲೇರಿ ಇಲ್ಲಾಡ್ ಮಲ್ಪುನು ಸೊ ಕೇಕ್ ತೊಂಬತ್ತೆ ಅಲ್ಲಿ ಗ್ಯಾನೊಂಜಿ ಕೇಕ್ ಪತ್ತೊಂದು ಪೋಯ್ಜಿನ ಉಂಡತ್ತೀವಿ ಮಸ್ತ್ ಪಂಡ ಮಸ್ತ್ ಬೇಜಾರಪ್ಪನ ಈ ತಿಳಿ ಹಾಪುನು ಮೋನೆ ಪಂಡ ಇಲ್ಲಿ ಅಡ್ದೆ ಪತ್ತೊಂದು ಪೋದಿತ್ತೆ ಬಟ್ ಮುಲ್ಪನೆ ಇತ್ತಿನ ಬಾಲೆತೆ ಅಲ್ಲಿ ಸೊ ಅಂಚಾದು ಬೊಕ್ಕ ಏನೊಂಜಿ ಬೈಯಡ್ ಬರ್ಡೇ ಪಾರ್ಟಿ ಪೋಡು ಪನೊಂದಿತ್ತೈತೆ ಅವು ಬರ್ಡೇ ಪಾರ್ಟಿ ಪುಪ್ನ ಕ್ಯಾನ್ಸಲ್ ಮಂತೆ ಬಿಕಾಸ್ ಹರಿಲ ಬರ್ಪುಜಲ್ಗೆ ಹರಿಗ್ಲ ಹುಷಾರಿಜ್ಜಿಗೆ ಬೊಕ್ಕ ಏನಿತ್ತೆ ಬತ್ತ ರೀಚಾನಾಗನೇ ಒಂಜಿ ಇತ್ತೇದು ಗೊತ್ತಿಲ್ಲ ಟೈಮು 6 ಸಾರಿ ಇನ್ನೆಂತೂದು ಪ್ರಯೋಜನ ಇಜ್ಜಿ ಇತ್ತೆ ಟೈಮ್ ಒಂಜಿ 6 ಆ್ಯಂಡ್ ಆಲ್ರೆಡಿ 6 o'clock ಪ್ರೋಗ್ರಾಮ್ಲ ಸ್ಟಾರ್ಟ್ ಆಪುಂಡು ಬಕ್ ಪ್ಲಸ್ ಹೆಂಗಿತ್ತೆ ಮೂವಿನ ಕಟ್ಟಿಂಗ್ಲ ಮಲ್ಪೋಡು ಸೊ ಅಂಚಾದವು ಪೋಪಿನೇನು ಒಂಚೂರು ಕ್ಯಾನ್ಸಲ್ ಮಲ್ತೆ ಬೊಕ್ಕೆ ಹಿಂಗೆ ಬಚ್ಚುಂಡಿ ದಾಲ ತೀರ ಒಂದುಲ ಇಜ್ಜಿ ಅವತ್ತಂದು ಏನು ಒಂಜಿ ಚೂರು ಕೋಲ್ಡ್ ದಾಲ ಬರ್ತಜಾವೆ ಹೆಂಗೆ ಕೋಲ್ಡ್ ಪರ್ನಾಗ ಈ ಮಿಟ್ಟು ತೆಮ ಬರ್ರೆ ಶುರು ಆಪುಂಡು ಅದಕ್ಕೋಸ್ಕರ ಏನು ಕೋಲ್ಡ್ ದಾಲ ಬರ್ಜಿ ಬಟ್ ಚೌಲ್ ನೀರು ಪಡ್ತೆ ವಾಮೌಟ್ ಅಡ್ದೆ ತೊಂದು ಪಡ್ತೆ ಕೋಲ್ಡ್ ಬರುತ್ತೆ ತುನಾಗ ಆಸೆ ಒಂದಿತ್ತು ಬಟ್ ಅದ ಮನ್ಪುನು ತೆಮ್ಮ ಒಂಚೂರು ಫುಲ್ ಕಂಪ್ಲೀಟ್ ಪೋಪಿನೆಟೇನು ಮುಟ್ಟುಜಿಂದು ಮಮ್ಮಿಗೆ ಶಪಥ ಪಾಡ್ದೆ ಸೊ ಅಂಚಾದೇನು ಮುಟ್ಟುಜಿ ಐಡ್ ಪೊಕ್ಕ ಪನೊಡಾಂಡ ಐತೆ ಓಕೆ ಮತ್ತೆ ಫ್ರೆಶ್ ಅಪ್ ಆದೆ ಅನ್ನು ಇದಾಡ್ನು ಮೂವಿ ನಡೆ ಜಾಸ್ತಿ ಪೊಡ್ತು ಲೇಟ್ ಮನ್ಪೇರ್ಲ ಆಪಜಿತೆ ಇದು ನಿಲ್ಕೊಂಡು ಪಾಪ ಇಂಚ ಮಲ್ತದೆ ಎನ್ನ ಪಾಪ ಹೋಗಿನ ತೂದು ಎನ್ನ ಚಿಕ್ಕಿಯಪ್ಪ ಬರ್ಪೇರು ಬಂದು ಸೊ ಈಗ ಜಾಸ್ತಿ ಕಪ್ಪವನ್ನು ಬೊಡ್ಚಿ ಬಾಲೆನು ಇದಾಡ್ನು ಐದು ಬೊಕ್ಕದಾಗುತ್ತುಂಡೆ ಬೊಕ್ಕೊಂಜಿ ಇಂಕ್ ಕಮೆಂಟ್ಸ್ ಬರ್ತಿತ್ತುಂಡು ನಮಿತಾ ಪನ್ಪಿನಾರ ಹ್ಯಾಪಿ ಬರ್ಡೇ ಒಂದು ವಿಶ್ ಮಲ್ತಿತ್ತೇರು ನಂಬರ್ ಇಜ್ಜಿ ಮಿಸ್ ಆತಂಡು ಬಂದು ಸೊ ಏನಾರು ಕಮೆಂಟ್ ಪಾಡ್ದಿತ್ತೆ ಇರೋದು ಇನ್ಸ್ಟಾಗ್ರಾಮ್ ಇಂಕ್ ಮೆಸೇಜ್ ಮಲ್ಪೇನು ಬಟ್ ಅರೆಗೆ ಗುರ್ತೊಪ್ಪು ತೋಜು ಬಟ್ ಇಂಕ್ ಏರಂದು ಗೊತ್ತಾ ಒಂದಿಜ್ಜಾವೆ ಪಂಡ ನಮಿತಾ ಪಂದೆಂಡ ನಮಿತಕ್ಕ ಬಂದು ಇಂಕ್ 3-4 ಜನ ಕಾಂಟ್ಯಾಕ್ಟ್ ಉಳ್ಳೇರು ಇಂಕ್ ಏರಂದು ಗೊತ್ತಾ ಒಂದಿಜ್ಜಾನ ಐಕ್ ಬೋಡದ್ ಪನ್ನಿ ಇಂಕೊಂದು ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಲ್ಪೇನು ಇರಾಗ ನಂಬರ್ ಮಿಸ್ ಆತ ಬಂದಿತ್ತಾರತ್ತೆ ಸೊ ಐಕ್ ಬೋಡದ್ ಪನ್ನಿ
ಅಂಚನೆ ಬೊಕ್ಕೊಂಜಿ ಸಿಸ್ ಮೆಸೇಜ್ ಮಾಡ್ದಿತ್ತೇರು ಸಿಸ್ ಹವ ಯು ಪಂದು ಎಂಕ್ ಐಕ್ಲೆ ಆ್ಯಂಡ್ ರಿಪ್ಲೈ ಬಂದಿದ್ದೆ ಎಂಚೆ ರಿಪ್ಲೈ ಬಂದು ಹುಷಾರಿದ್ದಾಣತೆ ಬಟ್ ಇತ್ತೇನು ಓಕೆ ಓಕೆ ಒಳ್ಳೆ ಸಿಸ್ ಅಂಚನೆ ಮೋಕೆ ತೋಷ್ಪಾಯಿನ ಮಾತೆರಗಲ ಥ್ಯಾಂಕ್ ಯು ಸೋ ಮಚ್ ಗೈಸ್ ಕಮೆಂಟ್ಸ್ ಪಾಡೊಂದು ಪ್ಲೇ ಅಂಚನೆ ಹೊಸತ್ತದು ಬ್ಲಾಗ್ ತೊಂತಾರನ ನನ್ನವರ ಫೋನೊಂದುಲ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನಲ್ಗೆ ನಿಗ್ಲ ಫ್ರೆಂಡ್ಸ್ನ ನೋಡಿಕೆ ಪೂರ ಶೇರ್ ಮನ್ಪ್ಲೆ ಫ್ರೆಂಡ್ಸ್ ಓಕೆನಾ ಆ್ಯಂಡ್ ಇತ್ತೆ ನಮ್ಮ ಪ್ರಪ ಪ್ರಶಪಾದ್ಯಾನ ಪಿದಾಡ್ವೆ ಭೂವಿನಾಡೆ ನನ್ನ ಡ್ರೆಸ್ಸಿಂಗ್ ಪ್ರಮಂತದು ಮೀದು ಪಿದಾಡ್ನು ನಮ್ಮ ಮಮ್ಮಿನ ತೋಷ್ಪವೆ ದಾದ ಮಗ ತೊಂದಲಿರೋದು ಸಾರಿ ಗಾಯ್ಸ್ ದಾದ ಮನ್ಪುನ್ ಮಮ್ಮಿ ಅರ್ನ ಒಂಜಿ ಮಲ್ಲಿಗೆದ ತೋಟ ನಿಮ್ಮ ಉಲ್ಟೂರು ದಾಡೆ ಮುಟ್ಟ ಒಂಜಿ ಮಲ್ಲಿಗೆದ ತೋಟ ದಾದಿ ಯೊಬ್ಬೋ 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 ಯಪ್ಪೋ ಹುಷಾರ್ ಚಪ್ಪಾಲೆ ಚಪ್ಪಾಲೆ ಮಿಷಿಂಡ ಅರ್ಧದ ಪೋದಿತ್ತಣ್ಣು ಸೊ ಬತ್ತ ಆಜಿನಿತ್ತೆ ಪಂಡ ರೀಸನ್ ಉಂಟು ಅವ್ರಿಗೆ ನೆನಪಿ ಜಾಸ್ತಿ ಇಟ್ರೆ ಬೊಕ್ಕ ಚೆಕ್ ಆತಿ ದೇ ಮಲ್ಲಿಗೆದ ತೋಟ ತುಲಿ ಇಟ್ಟು ಮಲ್ಲಿಗೆ ಆತಣಂದೆ ಮಮ್ಮಿಗೆ ದಿನೋಲ ದೇವರಿಗೆ ದೀಪಿನಾಥ್ ಮಲ್ಲಿಗೆ ಆಪಣ ಅತ್ತೆ ಮಮ್ಮಿ ಮಮ್ಮಿ ಬಿದಾಡು ಜರೇ ದಾದು ಮನ್ಪರ ಎಂಕ್ ಲೇಟ್ ಆಪಿ ನೀ ಪೊಂಜು ಹೊಡ್ದೆ ಗೈಸಿ ಪೊಂಜು ಬರ್ಪುನೇ ಜೀರ ಪಕ್ಕ ನಾನು ಅರ್ಧ ಗಂಟೆ ದೈಕ್ ನೀರು ಬಿಡ್ರೆ ಉಂಡು ಮೇರೆ ಓಕ್ಕ ಪೊಂಜೋ ದಾದ ಪೊಂಜೋ ಬುದಾರಿಜ ಪಿದಡ್ಗ ಮಮ್ಮಿ ಇಜ್ಜಿ ಮೀಪೆ ಒಬ್ಬೋ ಇರಿ ನಮ್ಮ ನೆರೊಂದು ಪುಚ್ಚಿ ಬೊಕ್ಕ ಪನ್ಪೇರಿ ರೇಗ ಅಮ್ಮ ನೆರಂತ ನೆಪ್ಪು ನೆಪಲ ಅಂದು ಮೇರೆ ನೀರು ಬಿಡೋ ಒಂದು ಪಡೆದು ನಮ್ಮ ಪ್ರಶಪಾದ ಪಿದಡ್ಗ ಗೈಸ್ ಗೋಸು ಅಕ್ಕನ ಹೊಲ್ ತಿಕ್ಕೋಯಾನು ಓಕೆನಾ ಬಾಯ್ ಮತ್ತೊಂದು ಭತ್ತ ಭೂವಿನಾಡೆ ಹುಲ ಇಲ್ಲ ತೂಡು ಒಂಚೂರು ವಿಡಿಯೋ ಕ್ಲಿಯರ್ ಇಜ್ಜಿ ಬಿಕಾಸ್ ಕತ್ತಲ ಒಂದು ಬತ್ತನತೆ ಸೊ ಭೂವಿ ಅಲ್ಪೊಲ್ಲಲ್ಲಿ ಗೊತ್ತು ಜಿತ್ತೆ ಆಗ್ತದೆ ಎಂಗಳು ಬತ್ತಿನ ಬೊಕ್ಕ ಗೊತ್ತು ಪಪ್ಪ ಪಂತೆರ ಇಜ್ಜ ಅಂದು ಬರ್ಪ ಅಂದ ಎಂಕುಲು ಕೇಕ್ ನೇ ಏನು ಅಮ್ಮೀರ್ ಬತ್ತು ಕುಲ್ದೀರ್ ನೇ ಜಿಜು ಓಲಲ್ ಭೂವಿ ನೇ ಮೋಲು ನೇ ಬಾಲೆ ದಪ್ಪೆ ತುಲಿ ಬೊಡ್ಡೆಗಲ್ನ ಅಪ್ಪೆ ಬೇಯೊಂದುಂಡು ಅಮ್ಮ ಹಾಯ್ ನೇ ಮೀದು ಬತ್ತಲ್ ಕುರೆ ಬೋಂಡಯ್ಯ ಸರಿ ಮೀಯನ ಸರಿ ಮೀಯನ ನೇ ಅಕ್ಕನ ಬೇಯೊಂದುಂಡು ಕೋರಿಲಾ ದಾದ ಇಲ್ಲ ಅಕ್ಕ ದಾದಾ ಓ ಬಡ್ಡೆಗಾಲ್ ಅಜ್ಜರ್ಲ ಅಜ್ಜಿಲ ಒಟ್ಟಿಗೆ ಗುಲ್ದೇರು ಭೂವಿನ ಅಜ್ಜರ್ಲ ಅಜ್ಜಿಲ ಒಟ್ಟಿಗೆ ಗುಲ್ದೇರು ಕಾಯ್ತಲ್ ಗುಲ್ಲೆ ಏರು ಬಡ್ಡೆಗಾಲ್ ಹ್ಯಾಪಿ ಬರ್ಡೇ ಪನ್ಪುನು ಲಂಗಲಕ್ಕೆ ಗೈಸ್ ಇಂದು ವ್ಲಾಗ್ ಇನಿಯೇ ಬರ್ಪುಣ ಅಂತ ಗೊತ್ತುಜ್ಜಿ ಎಡಿಟ್ ಆಂಡ ಇನಿ ಬರ್ಪುಂಡು ಈಜಿಂಡ ಎಲ್ಲೆ ಬರು ಎಲ್ಲೆ ಒಂಜಿ ಅಂದಿಗೆ ಅದು ಎಲ್ಲೆ ಒಂಜಿ ಈವ್ನಿಂಗ್ ಅಂಚ ಬರು ಹಾಯ್ ಶೋನು ಶೋನು ಹಾಯ್ ಎಲ್ಲೆ ಒಂಜಿ ಬಯ್ಯಡಂಚ ಬರು ಪಂಡ ಇತ್ತೆ ಏರ್ ಕೊಡ್ತಾ ಆಪುನೊಂದು ಗೊತ್ತುಜಿ ಸೊ ಇಲ್ಲ ಪೋದ್ಬಿಟ್ಟು ನಾನು ಏರ್ ಕೊಡ್ತಾ ಆಪುನೊಂದು ಗೊತ್ತುಜಿ ಅಂಚ ಅದು ಬೊಕ್ಕ ಎಡಿಟ್ ಪೂರ ಆವೋಡು ದಾರೆ ಕಾತು ಕುಲ್ದೀರ್ ಇರೇ ನಂಜೀರೇಗ ಸೊ ಅಂಚ ಆಂಡ ಎಡಿಟ್ ಆಂಡ ಇನಿಯೇ ಪಾಡುವ ಈಜಂಡ ಎಲ್ಲೇ ಬಯ್ಯರ್ ಪಾಡುವ ವ್ಲಾಗ್ ಓಕೆ ಇದೇ ಕಟನ್ಪು
ಜೀಜಿ ಚೂರು ಹಂಚು ಬೋಲೆಗೆ ಜೀಜು ಹಂಚು ಬೋಲೆಗೆ ಬರ್ಪುಜಿ ಕೈತಲ್ ಬಲಿ ಪಪ್ಪ ರಾಲಾಪ್ ಜುಂದುಲೆ ಬೊರ್ಚಿ ಕರೆಕ್ಟ್ ಅಲ್ಲ ಉಂಟು ದಿನ ಮಲ್ಲಿಕಕ್ಕ ಕೇಕ್ ಪಟ್ಟೊಂದಿಲ್ಲೇರು ಭುವಿ ಹ್ಯಾಪಿಯಾ ಫುಲ್ ಹ್ಯಾಪಿ ಎಕ್ಸೈಟೆಡ್ ಅದ ದಾದಪುರ ಉಂಟು ಅದ ಅಂಚಿಂತುಲೆಪ್ಪ ಭುವಿ ಅಕ್ಕರ ಕಾಂಡದೊಂಜಿ ಡ್ರೆಸ್ ಬಯ್ಯದೊಂಜಿ ಡ್ರೆಸ್ ಒಂದು ಅಜ್ಜಿ ಕನ್ನಿನಲ್ಲ ಅತಯ್ಯ ಗುರುಪುರದ ಅಜ್ಜಿನ ಗಿಫ್ಟ್ ಒಂದು ವನಸ ಒಂದುಂಡು ಬಡ್ಡೆಗಲ್ನ ಸ್ಪೆಷಲ್ ಚಿಕನ್ ಸುಕ್ಕ ಕಬಾಬ್ ಬೊಕ್ಕ ರೈಸ್ ಬೊಕ್ಕ ಸಾಂಬಾರ್. ಹಲೋ ಗಾಯ್ಸ್, ಭೂವಿನಲ್ಲಿ ತುರ್ದು ಬತ್ತೆಂಕುಲು ಆಂಡ್ ಬರ್ಡೇ ಪೂರ ಸೆಲೆಬ್ರೇಷನ್ ಸಾರಿ ಸಿಂಪಲ್ ಆದ ಸೆಲೆಬ್ರೇಷನ್ ಮಲ್ತೀನಿ ಮೆಲ್ಲದಿಲ್ಲೇ ಓಯ್ ಸಿಂಪಲ್ ಆದ ಸೆಲೆಬ್ರೇಷನ್ ಮಲ್ತೀನಿ ಭೂವಿನ ಬರ್ಡೇ ಪಾಪ ಪೊನ್ನು ಏನಿದ್ದಂಡಿಗೆ ಹೆಣ್ಣು ಕೇಕ್ ಅನ್ನಪ್ಪ ಬಂದು ಅಂಚ ಬೊಕ್ಕ ಸೊ ಒನ್ನಸ್ಲ ಅಲ್ಪನೇ ಆಂಡ್ ನಾನು ಜಪ್ಪುನು ಬಚ್ಚಿನಿ ಫುಲ್ಲು ಕಾಲ್ಕಂಪತ್ತ ಅವ್ನು ಬರ್ತೇನೆ ಸೊ ನಾನು ಜಪ್ಪುನು. ಸೊ ಗೈಸ್ ನೀತ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆ ಈಗ ಮೂಜನೇ ಸರ್ತಿ ಮನ್ಪಿಲ್ಲ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂದ್ರೆ ನೆನಪು ಮನ್ಪ್ಲೆ ಓಕೆನಾ. ಸೊ ನಾನು ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ 18 ಬಾಯ್ ಸಿ ಟೇಕ್ ಕೇರ್.